ಸುದುಂಡು. ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಇಂಚಲ್ಲರ್ ಮಾತಾ ತುಳುನಾಡ್ದಾಗಲ ಮೊಲ್ ಮಾರ ಕಂಡ ಬಟ್ಟೆ ಬರ್ಸ ಮಾರೆ ಮರಿಯಲ್ಲ ಸುರ ಆತಂಡು ಮೊಲ್ ಈ ದಿನದ ಮರಿಯಲ್ಲ ಅನ್ ಗೊತ್ತಿಜ್ಜಿ ಕೈನಿ ರಜಾ ಹಂಚಿದೆ ಬುಧವಾರಕ ಬರ್ಸ ಅವ್ರ ಪುಜಾಂಡ ಸೈ ತುಲೆ ಮೊಲ್ತುಲೆ ನೀರು ಸುದುಂಡು ಪೂಲೆ ಗಾಯ್ಸ್ ಮುಲ್ತ ಬರ್ಸ ಬತ್ತುಂಡು ಅವಸ್ಥೆ ತುಲೆ ಎಂಚ ನೀರು ಸುದುಂಡು. ತುಲೆ ಗಾಯ್ಸ್ ಮುಲ್ಪ ಬರ್ಸ ಹೊತ್ತನ ಎಂತ ನೀರು ಅಂತುಂಡು ತುಲೆ ತುಲೆ ಪೂರ ಅಲ್ಲಿ ನೀರು ಸುದುಂಡು ಮೂಲ ನೀರು ಸುದುಂಡು ತುಲೆ ನೀರು ಸುದುಂಡು ಮೂಲ ಮೋಟ್ರದ್ದು ಇದಾವೇನು ನೀರಿಗೆ ಎಪ್ಪೊಡಿತೆ ಪಂಪಡು ಇಂಜಿನ್ ದೀತೆ ಅಲ್ಲ ಮೂಲ ಪೈಪ್ ಹೊಡೆದು ಅಡೆ ಪಿದೆ ಇವತ್ತೊಪ್ಪಿನ ಇಂಚಿನ ಅವಸ್ಥೆ ಮುಲ್ಪ ಬಿದೇರ್ದಾಗಲ್ಲ ಬ್ಯಾಂಕ್ ತಲ್ಪ ಅಂತ ಬೇಲೆ ಇತ್ತಂಡು ಹಿಂದೆ ಬ್ಯಾಂಕ್ ಕಂಡ ಬಟ್ಟೆ ಬರ್ಸ ಬರಂದುಂಡು ಜಂಡ ಬೈಕ್ ಹೋಗ್ತೀನಿ ಬೈಕ್ ಹೋಗಿ ಲೆಕ್ಕ ಐತಿ ಐಕೆ ರಿಕ್ಷಾ ಹೋಗಂದಿಲ್ಲ ರಿಕ್ಷಾ ಎಲ್ಲ ಕಾಸ್ಟ್ಲಿ ಬಟಾಟೆ ಕೆಜಿ 2200 ಇಂಜಡ್ ಪೂರ ಡ್ರೈ ಫ್ರೂಟ್ಸ್ ಅರಿ ಬಜಿಲ್ ಮತ್ತು ಮಸಾಲ ಐಟಮ್ ಚಕ್ಕೆ ಲವಂಗ ಇಂಜಡ್ ಪೂರ ಬೇಕು ಚಕ್ಕೆ ಲವಂಗ ಪೂರ ಇಲ್ಲಿ ದಾಲ್ ತೊಗರಿಬೇಳೆ ಇಲ್ಲಿ ಡ್ರೈ ಫ್ರೂಟ್ಸ್ ಹೇಜಿನ್ ಚಾಕ್ಲೇಟ್ ಎಲ್ಲ ಮಾತ್ರ ಡ್ರೈ ಫ್ರೂಟ್ಸ್ ಉಂಟು ಮುರಿ ಮಲ್ಪನಂಡ ಕೂರ್ಲುಲ್ಲ ಉಂಡಾలి ತುಲೆ ತುಲೆ ಮಾರ್ಕೆಟ್ ತುಲೆ ಎಂಚಂಡು ತುಲೆ ಅಡೆ ಮುಟ್ಟ ಉಂಡು ಮಲ್ಲ ಮಾರ್ಕೆಟ್ ಮಾತ್ರ ಹೆಂಗಸರಡು ಬಸ್ಸದಿನ ವೈನ್ ಬಸ್ಸದಿನ ಚಾಕ್ಲೇಟ್ ಬಸ್ಸದಿನ ಸಾಫ್ಟ್ ಡ್ರಿಂಕ್ಸ್ ಬಸ್ಸದಿನ ವಾ ಬರ್ಸ ತಂಜಾನಿಯಡು ಬೊಳ್ಳ ಬೈದಿ ಲೆಕ್ಕ ಆತಂಡು ಉರುಡೆ ಬೊಳ್ಳ ಬೈದಂಗೆ ನನ್ನ ಕೇಕ್ ಒಯ್ಪಿನ ಟೈಮ್ ಪೂರ ಬೊಳ್ಳ ಬತ್ತಂಡ ಒಕ್ಕ ಕೇಕ್ ಪೂರ ಹಾಳಾಕು ಮೊಲ್ ಬೊಳ್ಳ ಬತ್ತಂಡದ ಅಲಾಬದಿ ಮೊಲ್ ತಂಜಾನಿಯ ಮುರ್ಕುಜಿ ಮುಲ್ಪ ಆಫ್ರಿಕಾ ಖಾಲಿ ನೀರು ಮಾತ್ರ ರೋಡ್ ಸೈಡ್ ಉಂಟು. ಮಸ್ತಲ್ಲೇ ಪಾಪ ನೀರುಡು ಅಂತಂದು ಬೊಂಡ ಮಾರೊಂದಲ್ಲೇ ಪೂರ ನೀರು ಫುಲ್ ನೀರು ಹತ್ತಂಡಲ್ಲ ಸೆಲು ನೋಡ್ಕೊಂಡು ಅಂದಿತ್ತೆ ಈ ಬರ್ಸ ಬತ್ತ ಮಾರೆ ಸೆಲಿನ ಪೋಪಿನೇ ಬಕ ಪಿರ ಬತ್ತೆ ಕಾತಂಡು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ತಲೇ ಶೇರ್ ಮಾಡ್ತಲೇ ಸಬ್ಸ್ಕ್ರೈಬ್ ಮಾಡ್ತಲೇ ಹಂಚಿಡ್ಬೋತೀನಿ ಮಾರೆ ಹಂಚಿಡ್ಬೋದಲ್ಲ ಪಿರವ ಹಂಚಿ ಬರ್ರಿ ಅಪ್ಪಂಡ ಬಕ ಪಿರವತ್ತೆ ಸೇವಂತಿಗೆ ಒಂದು ಅಂಕಲ್ ರೆಸ್ಟೋರೆಂಟ್ ಒಂದು ಸ್ವಿಮ್ಮಿಂಗ್ ಪೂಲ್ ಆ ಯಾಕಾಡ್ದಿಂಚಿ ನೀರಿಗೆ ತಂದಿಲ್ಲ ನಲ್ಲ ನೀರು ಖಾಲಿ ಹೊಂದಿತ್ತು ಒಂದು ಮುಲ್ತ ಕರೆನ್ಸಿ ಒಂದು 5,000 2,000 1,000 ನೆಕ್ ಶೀಲಿಂಗ್ಸ್ ಅನ್ಪಂಡ್ಪೇರು ಮಲ್ಪ ಒಂದು ತಂಜಾನಿಯಾದ ಕರೆನ್ಸಿ ಅಂದು ದಾಲ ನೆಕ್ ದಾಲ ಬೆಲೆ ನಿಜ್ಜಿ ಖಾಲಿ ತೂಯರೆ ಮಾತ್ರ 5,000 2,000 1,000 10,000 ಮತ್ತು 1 ಪೆನಿ ಅಂತಲೇ 1,000 ನೋಟುಡು ಮೇವಂತ ಪ್ರೆಸಿಡೆಂಟ್ ಇತ್ತೇನೆ ಇನ್ನು ಗೊತ್ತಿಜ್ಜಿ ಇಟ್ಟು ಬರುತ್ತಿರ್ತಲ್ಲ ಬ್ಯಾಂಕ್ ಆಫ್ ತಂಜಾನಿಯಾ
ನೆಟ್ಟು ಖಡ್ಗಾಮೃಗ ಉಂಡು. ನೆಟ್ಟು ಸಿಂಹ ಉಂಡು. ಒಂದು ಕಾಯಿನ್. ಒಂದು 500 200 100 ಐವ. ಒಂದು ಐವ 200 ಪೌಂಡ್. ಒಂದು 200 ಒಂದೇನು 500 ದಾಂಡ ನಟ್ಟು ನಗಲೆ ಕೊಂಡ ಗೆತ್ತಂಬೇರೆ ಬೇತೆ 200 100 ಕೊಂಡ ಗೆತ್ತದ ಕೊಡ್ಪೇರು. ತೊಲೆ 500 200 100 ಐವ. ಐನೂದೇ ದಂಡ ಎಡ್ಡೆ ಪಳ ಪಳ ಐವದಲ್ಲ ಅಂಚನೆ 100 200 ತೋಜಿನಿಚ್ಚೆ. ಒಂದು ಪ್ಯೂರ್ ತಾಮ್ರ, ಒಂದು ಪಿತ್ತಳೆ ತಾಮ್ರ ಎಡ್ಲ ಒಂಜಾತ. ಇದು ಮುಲ್ತ 10,000 ಆನೆದ ಚಿತ್ರ ಉಂಡು. ದೊಡ್ಡ ಒಂದು ನಮ್ಮ ಊರದ ಗೊಂಡೆ ಗಿಡ ಮೆಗ್ಗೆ ಕಡ ಬಿಡ್ದಿತ್ತೆ ವಿಡಿಯೋ ಏನು ಪಾಡ್ದೆ ಈಗೆಲ್ಲ ತೂಲೆ ಕೆಂಪು ಗೊಂಡೆ ಮಂಜಲ್ ಗೊಂಡೆ ಪೂ ಮಕ ಏನು ತರಕಾರಿದ ಪೂರ ಬಿತ್ತಬಾರ್ದಿತ್ತೆ. ಮುಂಚಿ ಬಸಳೆ ಪಪ್ಪೆ ಬೆಂಡೆ ಗಿನ್ನೆ ಆತಂಡತೆ ನಾನು. ಒಂದು ಬಸಳೆ ಪೂರ ದಾಸವಾಳದ ಗಿಡ ಬಕ್ಕ ಈಗ ನನ್ನ ನೆಲ್ಲಿಕಾಯಿ ಅಂದವು. ಸೇವಂತಿಗೆದ ಗಿಡ ಉಂಡು. ಸೇವಂತಿಗೆದ ಗಿಡ ತೋಜಪವೆ ತುಳಿ. ಒಂದು ಮಂಜುಲ್ ಸೇವಂತಿಗೆ ಹಾಗಾಗಿ ಮಂಜುಲ್ ಸೇವಂತಿಗೆದ ಕಡ ಬಿಡ್ತೆ. ಬೊಲ್ದೆಲ್ಲ ಬಕ್ಕೊಂಜಿ ಕೆಂಪು ಸೇವಂತಿಗೆ ಉಂಡು. ಆಯ್ತು ಪಟ ಕಡ ಬಿಡ್ತೇಜೆ ವಿಡಿಯೋ. ನೆಕ್ಸ್ಟ್ ವಿಡಿಯೋ ಮಿನಿ ಪಾಡ್ದೆ ತಂಡ.